ಆಫ್ಟರ್ ಲಾಂಗ್ ಟೈಮ್ ಲೈವ್ ಬರೋದಿಲ್ಲ ನಾನು ಚೂರು ಸಮಯ ನಾನು ಮುರನಿ ಅದನ್ನು ಬರ್ತಿರ್ತೇನೆ ನಾನು ಸೊ ರಂಡ್ಲ ಬರ್ತಿತ್ತಣ್ಣ ಮೆಸೇಜ್ ಪಾಡ್ಲಿ ಎನ್ನ ಚಾನಲ್ಗೆ ಹೊಸತು ವಿಸಿಟ್ ಕೊರೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬೇಗ ಬೇಗ ಜಾಯಿನ್ ಆಗಲಿ ಮಾತ್ರ ಬೇರೆ ಬಿಸಿ ಇಪ್ಪಾರು ಬೈದ ನಾಲ್ ರನ್ ಬರ್ತನತೆ ಎಲ್ಲ ಬರ್ತಿ ಜನತೆ ಎಕ್ಸಿಟ್ ಆ್ಯಪೆ ಪೋಪೆ ಸೀದಾ ಎಲ್ಲ ಬತ್ತಂಡ ಹಾಯ್ ಪಂದ್ ಮೆಸೇಜ್ ಪಾಡ್ಲಿ ಶೆಟ್ಟಿ ಹಾಯ್ ಅಕ್ಕ ಹಲೋ ದಿವ್ಯಾ ಕನ್ನಡ ತುಳು ವ್ಲಾಗ್ ಹಾಯ್ ಆಣೆ ಬೈಯದ ಚಾ ಮಾತಾ ಪ್ರದೀಪ್ ಪಿ ಹಾಯ್ ನಮಸ್ಕಾರ ಮಾತಿರಿಕ್ಲಾ ಚೈತ್ರ ದೇವಾಡಿಗ ಹಾಯ್ ಎಂಚುಲರ್ ಮಾತಾ ಸೌಖ್ಯನಾ ಗೆಟಾಕ್ಸ್ ಸ್ಟೈಲೆಕ್ಸ್ ಹಾಯ್ ಆಣ ರಿಂಗ್ ದಿವ್ಯಾ ಕನ್ನಡ ತುಳು ವ್ಲಾಗ್ ಚಾಂಡಿ ಸಿಸ್ ಯಾನ್ ಚಾ ಪರ್ಪುಜಿ ಇರ್ನಾಂಡೆ ಸ್ವಾತಿ ವಿಶ್ವ ಹಾಯ್ ಇನ್ನೊಂಜಿ ವಿಷಯ ಪಂಡ್ರತ್ತೆ ನೈಕೋಸ್ಕರ ಲೈವ್ ಬರ್ತೀನಿ ಸೊ ಚೂರು ಜನ ಅವಡು ಬೊಕ್ಕ ಪನ್ಪೆ ದಾದ ಪಂದಂದು ಚಂದ್ರಪ್ಪ ಹಾಯ್ ಜೀವಿತ ಯಾನ್ ಪ್ರಭಾ ಮುಣ್ಕೂರು ಹಾಯ್ ಶ್ರೇಯಾ ಕೋಟ್ಯನ್ ಹಾಯ್ ಪ್ರತಿಲೋಕಿ ಹಾಯ್ ಸಿಸ್ ಎಂಚೋಲರ್ ಹುಷಾರುಲ್ಲ ಹಿರೆಂಚೋಲರ್ ದೀಕ್ಷಿತ್ ಪೂಜಾರಿ ಹಾಯ್ ಚೈತ್ರ ದೇವಾಡಿಗೆ ಎಂಚೋಲಕ್ಕ ಹುಷಾರಿಲ್ಲ ಹಿರೆಂಚೋಲರ್ ನಮ್ಮ ಪಿಂಪಲ್ ತುಲೆ ಮೂಲೊಂಜಿ ಮುಂಕುತಿಲಕ್ಕ ಆತನ ಮುಲ್ಪೊಂಜಿ ಬೈದನು ದಿವ್ಯಾ ಕನ್ನಡ ತುಳು ಬ್ಲಾಗ್ ಇಜ್ಜಿ ಅಂದೆ ಸುಕೇಶ್ ಪೂಜಾರಿ ಹಾಯ್ 22 ಜನ ವಿಷಯದ ಪಂಡ ವಿಜೆ ಕವಿತಕ್ಕ ಚಾನಲ್ ನಿಕ್ಲು ತೂವರ್ ಐಟ್ ಆರೋಜಿ ಸ್ನೇಹನು ಬಂದ ಪನ್ಪುನಂಚಿನ ಕಾಂಟೆಸ್ಟ್ ಮಂತೊಂದುಲ್ಲೆರ್ ಸೊ ಎರಗಲ ಜಾಯ್ನ್ ಆರೆ ಇಂಟ್ರೆಸ್ಟ್ ಇತ್ತನ ಜಾಯ್ನ್ ಆಲೆ ವಿನ್ನೈನ್ ಅಕ್ಲೆಗ್ ಕ್ಯಾಶ್ ಪ್ರೈಸ್ ದೀತೆರ್ ಅದೃಷ್ಟಶಾಲಿ ಅಕ್ಲೆಗ್ 3500 ಉಂಡು 3,000 ಸಾರ ಆಯ್ ಬೊಕ್ಕ ಬೆಸ್ಟ್ ಫೋಟೋ ಐಕ್ ಒಂಜಿ ಸಾರ ಆಯ್ ಬೊಕ್ಕ ಹೈಯೆಸ್ಟ್ ಲೈಕ್ ಐಕ್ ಒಂಜಿ ಸಾರ ಅನ್ಸದ್ ಇಂಟ್ರೆಸ್ಟ್ ಇಪ್ಪುನಕ್ಕೆಲ್ಲ ದಯಮಾತ್ರ ಜಾಯ್ನ್ ಆಲೆ ನಿಖಿಲ್ ಪಾಡ್ನ ಕಾಸು ನಿಕ್ಲೆ ಪ್ರೈಸ್ ತಿಕ್ಕಿಜಿ ಪಂದಾಂಡ ಐಟ್ ಕಾಸು ಒಟ್ಟಾದಿತ್ತು ನಾವು ಓಡಿಲ ಹಾಳ್ಗ್ ಉದ್ದೇಶಕ್ಕೆ ಪೋಪುಜಿ ಬಂಗದ ಇಪ್ಪುನಂಚಿನ ಜೋಕ್ಲು ಮಸ್ತ್ ಬಡಪತಿ ಇಪ್ಪುನಂಚಿನ ಜೋಕ್ಲೆಗ್ ಬುಕ್ಸ್ಗ್ ಬ್ಯಾಗ್ ಐಕೋಸ್ಕರ ಅಕ್ಕ ಹಾಕ್ಲೆಗ್ ಕೊರೊಂದುಲ್ಲೆರ್ ಅಂಚನೆ ಜಾಸ್ತಿ ಅಮೌಂಟ್ ಒಟ್ಟಾಂಡ ಆಶ್ರಮಗ್ ಕೊರಡು ಪನ್ಪುನಂಚಿನ ಉದ್ದೇಶನ ದಿ ಒಂದು ಆರ ಕಾಂಟೆಸ್ಟ್ ಮಂತೊಂದುಲ್ಲೆರ್ ಅಂಚ ಅದು ನಮ್ಮ ಕೈದ ಆಪುನಂಚಿನ ಒಂಜಿ ನಮ್ಮ ಅಕ್ಲೆ ಸಾತ್ ಕೊರ್ಕ ಪನ್ನೊಂದು ಈಗ್ಲಿಗೆ ಇಂಟ್ರೆಸ್ಟ್ ಉಂಡು ಪಂದಾಂಡ ಆ ಕಾಂಟೆಸ್ಟ್ಗೆ ಜಾಯ್ನ್ ಆಲೆ ಪೂಜಾರಿ ಸುಕೇಶ್ ಪೂಜಾರಿ ಹಾಯ್ ಸುಕೇಶ್ ಪೂಜಾರಿ ಮೆಗ್ಗೆ ಒಲ್ಲೆರು ಮೆಗ್ಗೆ ಲೈವ್ ಉಡುಲ್ಲೆ ಆಯ ಕೇಟ್ರಿಂಗ್ ಪೋತೆ ಆಯ ಲೈವ್ ಉಡು ತೂಂದುಲ್ಲೆ ಲೈವ್ ರಾವ್ ಲೈವ್ ತುಂತನ ಹಾಯ್ ಪಾಡು ಆಯ ಕೇಟ್ರಿಂಗ್ ಪೋ ಯಾನ್ ಇಂಕ್ ಹೋಸ್ಟಿಂಗ್ ಇತ್ತು ಅಂಬೇಡ್ಕರ್ ಭವನಾಡು ಅವು ಚೂ ಎಕ್ಕಿನ್ಯ ಹೋಸ್ಟಿಂಗ್ ಅವು ಅದು ಇಲ್ಲಾಡೆ ಬತ್ತಿನಾತ್ರೆ ಯಾನ್ಲ ಉರುವ ಅಂಬೇಡ್ಕರ್ ಭವನ ಇರಿ ಕಂಡಪಟ್ಟೆ ಮದಿಮೆತೆ ಮಸ್ತ್ ಮದಿಮೆತ್ತೆ ನಿನ್ನೆ ಬೇಗ ಬೇಗ ಮೆಸೇಜ್ ಪಾಡ್ಲೆ ಅಶ್ಪತ್ತ ಜನರು ಮಾತೆಲ್ಲ ಸ್ಕ್ರೀನ್ಗೆ ಟ್ಯಾಪ್ ಮನ್ಪ್ಲೆ ಈಗ ಟ್ಯಾಪ್ ಮಂತನ ಲೈಕ್ ಆಪುಂಡು ಸೊ ಟ್ಯಾಪ್ ಮನ್ಪ್ಲೆ ಶ್ವೇತಾ ಪ್ರಸಾದ್ UK ಕ್ರಿಯೇಷನ್ ಹಾಯ್ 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 ಕೇಳಿ ಮಾತೆರಿಗ್ಲ ಹಾಯ್ ಲಕ್ಷ್ಮೀ ಬೃಂದಾವನ ಕನ್ನಡ ವ್ಲಾಗ್ ಹಾಯ್ ಅಕ್ಕ ಲೈಕ್ ಮಾಡ್ತಾ ಥ್ಯಾಂಕ್ ಯು 81 ಜನ ಉಳ್ಳರ್ ಖಾಲಿ 7 ಲೈಕ್ ಆಯ್ನಿ ಓ ಮೈ ಗಾಡ್ ಮಾತೆಲ್ಲ ಸ್ಕ್ರೀನ್ ಬಿಟ್ಟು ಟ್ಯಾಪ್ ಮನ್ಪ್ಲೆ ಏನ್ ಮಾಡಿ ಜಗದೀಶ್ ಪೂಜಾರಿ ಹಾಯ್ ನನ್ನ ಯಾನೇಪ ಗೊತ್ತಾ ನನ್ನ ಡಿಸೆಂಬರ್ 21 ಕ್ಯಾನ್ ಕುಂಬ್ಳೆ ಸೈಡ್ ಬರೋದಿಲ್ಲ ಲಕ್ಷ್ಮೀ ಬೃಂದಾವನ ಕನ್ನಡ ಬ್ಲಾಗ್ ಬೈಜರಿ ಲೋಕಿಲ್ ಅಕ್ಕ ಹೋಸ್ಟಿಂಗ್ ಇತ್ತು ನಕ್ಕ ಅನ್ಸ ಅದು ಬರ್ರೆ ಆಯ್ಜಿ ಬೇರೆ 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 ಹೋಸ್ಟಿಂಗ್ ಸ್ಟೇಟಸ್ ಉಂಡ ಗೊತ್ತಾದಿಪ್ಪಿರಿ ಗಿನಿಲ ಇತ್ತಂಡ್ ಫುಲ್ ಹೆವಿ ಶೆಡ್ಯೂಲ್ ಎಲ್ಲ ಯಾವತ್ತಂದ್ರೆ ಶಾಪಿಂಗ್ ಪೋರೆ ಮೆಗ್ಗೆನ ಬರ್ತಡೆ ಡ್ರೆಸ್ ತೆಪ್ಪರ ಪೋರುಂಡು ಅನ್ಸದು ಫುಲ್ ತಲಕಾತುಂಡು ಇನ್ನೆರಡು ಫಂಕ್ಷನ್ ಇತ್ತನ ಪಂದೆ ಗ್ಯಾರಂಟಿ ಬರ್ಪ್ಯಾನು ಬೇಜಾರು ಅನ್ಪೋಚಿ ಬೈಜಿ ಪಂದಂದು ಚೈತ್ರ ದೇವಾಡಿಗ ಯಾಲ್ನ ಮಂತೆಕ್ಕ ಥ್ಯಾಂಕ್ ಯು ಮೀನಾ ಹಾಯ್ ಲಕ್ಷ್ಮೀ ಬೃಂದಾವನ ಕನ್ನಡ ವ್ಲಾಗ್ ಜ್ಯೋತಿ ಹಾಯ್ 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 ಮಾತ್ರಿಗ್ಲ ಹಾಯ್ ಬಯ್ಯದ ಗುಡ್ ಈವ್ನಿಂಗ್ ಲಿಖಿತಾಂಚನ್ ಹಾಯ್ ದಾದಾಣ್ಲ ಕೇಂದ್ರ ಇತ್ತನ್ನ ಕೇಳಲಿ ಅಬ್ಬೋ ಮುಂದಾನೆ 236 ಜನ ಇನ್ನೂರನ್ನೇ ಮೀನಾ ಚೆಂಬುಗುಡ್ಡೆ ಅಜ್ಜೆಗ್ ಬತ್ತಿತ್ತರತ ಮುರಣಿ ಹಾ ಅಂದ್ ಎಂಕ್ಲ ಟೀಮ್ದ ಲೆಕ್ಕಡ ಅಗೇಲಿತ್ತಂಡ್ ಅಜ್ಜಗ್
ಕಿಶನ್ ಪೂಜಾರಿ ಈರು ಪಾಡ್ಕಾಸ್ಟ್ ಲೆಕ್ಕದಲ್ಲ ಟ್ರೈ ಮಲ್ಪ್ಲೆ ಪಾಡ್ಕಾಸ್ಟ್ ಲೆಕ್ಕ ಟ್ರೈ ಮನ್ಪೂಲಿ ಬಟ್ ಕಾಪಿ ಮಂತಿಲ್ಲ ಕಾಪುಂಡು ಐ ಡೋಂಟ್ ವಾಂಟ್ ಟು ಕಾಪಿ ಎನಿವನ್ ಅಂಚ ಗೊತ್ತುಜಿ ದಾತ ಮನ್ಪುಂಡು ಪಂದನ್ ಚಂದ್ರಾವತಿ ಅವತ್ತು ಜಯಶ್ರೀ ದಿನೇಶ್ ಹಾಯ್ ಚಂದ್ರಾವತಿ ಕುಮಾರ್ ಜೀವಿತ ಬಾರಿ ಅಪರೂಪ ಅಂದೆ ಬಾರಿ ಅಪರೂಪ ಫುಲ್ ಬ್ಯುಸಿ ಶೆಡ್ಯೂಲ್ ಆತನು ಬೇಲೆಡ್ ಅಂಚಾದ ಲೈವ್ ಸಮಯ ಬುಕ್ ಬತ್ತಿನ ಲಕ್ಷ್ಮೀ ಬೃಂದಾವನ ಯಾನ್ ಬರ್ತಿತ್ತು ಅಂಚನೆ ಈರ್ನ ಇಲ್ಲಡ್ ಫಂಕ್ಷನ್ ಇತ್ತು ಲೆಪ್ಲೆ ಗ್ಯಾರಂಟಿ ಬರ್ಪೇನ್ ಏತು ಬ್ಯುಸಿ ಶೆಡ್ಯೂಲ್ ಅಂಡ್ಲ ಬರ್ಪೇನ್ ವಿನುತ ದೇವಾಡಿಗ ಹಾಯ್ ಚೈತ್ರ ದೇವಾಡಿಗ ಅಕ್ಕ ಎನ್ನ ಅಮ್ಮಗೊಂಜಿ ಹಾಯ್ ಪನ್ಲೆಕ್ಕ ಚೈತ್ರ ದೇವಾಡಿಗ ಇರ್ನ ಅಮ್ಮಗ ಹಾಯ್ ಕೇಂಡೆ ಪನ್ಲೆ ಜಯಶ್ರೀ ದಿನೇಶ್ ಹಾಯ್ ಸುಷ್ಮಿತಾ ನಾಯಕ್ ಹಾಯ್ ಕಾವ್ಯ ಹಾಯ್ ಕಾವ್ಯ ಜೆ ಯು ಕೀಪ್ ಗೋಯಿಂಗ್ ಅಕ್ಕ ಥ್ಯಾಂಕ್ ಯು ನಿಖಿಲದಲ್ಲಿ ಪಲ ಫಂಕ್ಷನ್ ಮಾತಾಡ್ತೀನ ಪಲ್ಲೆ ಹೋಸ್ಟಿಂಗ್ ಕಮ್ಮಿಡು ಮಂತು ಕೊರ್ಕ ಕಮ್ಮಿಡು ಶೋಕುಡು ಫುಲ್ ಫನ್ ಫೀಲ್ಡ್ ಈವೆಂಟ್ ರಮ್ಯಾ ಮ್ಯಾಂಗ್ಳೂರ್ ಹಾಯ್ ಸಹನಾ ರವಿಕುಮಾರ್ ಹಾಯ್ ಸುಷ್ಮಿತಾ ನಾಯಕ್ ಏನ್ ಚೊಲ್ಲರ್ ಸಿಸ್ ಯಾನ್ ಹುಷಾರುಲ್ಲ ಈರೇನ್ ಚೊಲ್ಲರ್ ಭಾರತಿ ಹಾಯ್ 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 ಏನಾಡದ ಕೇಂದ್ರತ್ತಿನ ಕೇಳಿ ಮಸ್ತ್ ಸಮಯದ ಬೊಕ್ಕ ಬತ್ತಿನ ಲೈವ್ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ತಮ್ಮ ಗಾಡ್ ಬ್ಲೆಸ್ ಯು ಅಡ್ವಾನ್ಸ್ ವಿಶ್ ಥ್ಯಾಂಕ್ ಯು ಆ್ಯಂಡ್ ಡಿಸೆಂಬರ್ 5 ಬರ್ತ್ಡೇ ಎಲ್ಲ ಶಾಪಿಂಗ್ ಪೋಪುನು ಸುಷ್ಮಿತಾ ನಾಯಕ್ ಆಂಡೆ ಬೈಯದ ಚಾ ಪರ್ಪು ಜತೆ ಯಾನ್ ಚಾ ಪರ್ಪು ಜೀರ್ನ ಆಂಡೆ ಶಮಿತಾ ಸಿಂಗರ್ ನೆಟ್ಟೆ ಅಕ್ಕ ಬಲ್ನೆ ಮೀನಾ ನಾಟಕ ಪ್ರಾಕ್ಟೀಸ್ ಫುಲ್ ಕಂಪ್ಲೀಟ್ ಆಂಡೆ ಆಲ್ಮೋಸ್ಟ್ ಆತುಂಡು ಆಲ್ಮೋಸ್ಟ್ ಆತ್ ಅಯ್ಯೋ ರಾಮ ಕಾಲ್ ಬರ್ತದ್ದು ಫುಲ್ ಬ್ಯಾಕ್ ಪೋಂಡು ಆಲ್ಮೋಸ್ಟ್ ನಾಟಕ ಪ್ರಾಕ್ಟೀಸ್ ಅವ್ನು ಬತ್ತಂಡು ನಾನು ಒಂಚೂರು ಬಾಕಿ ಉಂಡು ಗ್ರ್ಯಾಂಡ್ ರಿಹರ್ಸಲ್ ವಿತ್ ಮ್ಯೂಸಿಕ್ ಬಾಕಿ ಉಂಡು ಬಲೆ ನಾಟಕ ಡಿಸೆಂಬರ್ 2 ಟೌನ್ ಹಾಲ್ ನಾಟಕ ಪ್ಲೀಸ್ ಬಲೆ ಎರಾಡಲ್ಲ ಬಲೆ ದಯಪಂಡ ಯಾನ ವ್ಲಾಗ್ ಇನಿ ಮಂತಿತ್ತೆ ಮಾತೇರ್ ನಕ್ಲ ಫ್ಯಾಮಿಲಿ ಮೊದ್ಲೆ ತೊಂದು ಬರ್ಪೇರಿ ಎಂಕ್ ಫ್ಯಾಮಿಲಿ ಪಂದೇರ್ಲ ಇಜ್ಜೇರು ನಮೆಗ್ಗೆ ಪೋಡಿ ಬುಡ್ನ ಅಂಚಾದ ನಿಕ್ಲಿನ ಫ್ಯಾಮಿಲಿ ಇತ್ತಿಲ್ಲ ಕಂಚಾದ ನಿಕ್ಲಿನೆಲ್ಲ ಎತ್ತೊಂದಿಲ್ಲ ನಾಟಕದ ಏರ ಬಲೆ ನಾ ಫಸ್ಟ್ ನಾಟಕ ಟೌನ್ ಹಾಲ್ ಡೌಲ ಏನ ಒಂಜಿ ನಾಟಕ ಎನ್ಗೆ ಸ್ಟಾರ್ಟ್ ಆದ ಪೋದಿತ್ತಿನ ಮುಲ್ಪ ಇತ್ತನ ಒಂಜಿ ಟೀಮ್ ದೊಟ್ಟಿಗೆ ಪಂದ್ ಯಾನ ಮನ್ಪುನ ಫಸ್ಟ್ ಯಾನೊಂಜಿ ಆರ್ಟಿಸ್ಟ್ ಆದ ಅಂಚಾದ ನಿಕ್ಲ ಎರಾಡ್ಲ ಬತ್ತ ನಿಂಕ್ಲ ಖುಷಿ ಡಿಸೆಂಬರ್ 2 ಟೌನ್ ಹಾಲ್ ಒಂಜಿ 7 ಗಂಟೆ ತನಕ ಸ್ಟಾರ್ಟ್ ಆಪುಂಡು ನಾಟಕ ಸೊ ಏರನ್ನ ಕೈತಲ್ಲಾಗ್ಲಿತ್ತನ ಪ್ಲೀಸ್ ಬಲೆ ವಿನುತ ದೇವಾಡಿಗ ಕಾಫಿ ಅಂಡೆಕ್ಕ ಯಾನು ಕಾಫಿ ಮಂದಿಜಿ ಚಾ ಬಯ್ಯದ ಪೊರ್ತು ಕಮ್ಮಿ ಕಾಫಿ ಚಾ ಪರ್ಪುಂಡು ಜ್ಯೂಸ್ ಒಂಜಿ ಪರ್ಪು ಮೂಲಕ ಅಂತಿತ್ತೆ ರಮ್ಯಾ ಮ್ಯಾಂಗ್ಳೂರ್ ಜಾಬ್ ತಿಕ್ಕಂಡೆ ಇರೇಗ ಜಾಬ್ ಸದ್ಯಕ್ಕೆ ನಾಡೊಂದು ಇಜ್ಜಿ ಆನ್ ಪಂಡ ಹೋಸ್ಟಿಂಗ್ ಒಂಜಿ ಬುಕ್ ಆತಿನ ಮುಗಿಯಡು ಪಂದುಲ್ಲ ಪಂಡ ಇತ್ತೆ ಹೊಸ ಜಾಬ್ಗೆ ಜಾಯಿನ್ ಪಂದಾಂಡ್ ಇತ್ತೆ ಬುಕ್ ಆತಿನ ಹೋಸ್ಟಿಂಗ್ ಡೇ ಟೈಮ್ ಮಾತ ಉಂಡು ಗಡಿ ರಜೆ ಬೋಡು ಪಂಡ ನಮ್ಮ ಕಲ್ಪ ಮ್ಯಾನೇಜರ್ ನಕ್ಲು ಕೊರ್ಪುಜೆ ನೆರ್ಪೇರು ಗೊತ್ತಾಣಿ ಮೊಗಲ್ನ ಎಂಚಿನ ಮಾರಿ ಪತ್ತುಂಡ್ಲ ಪಂದು ಪನ್ಪೇರು ಅದಕ್ಕೋಸ್ಕರ ಒಂಜಿ ಬುಕ್ ಆತಿನ ಒಂಜಿ ಮುಗಿಯಡು ಪಂದೆ ಕಾತುಂದುಲ್ಲೆ ಪಂಡ ನ್ಯೂ ಇಯರ್ ಒಂಜಿ ಆವಡ ಬೊಕ್ಕನ ಜಾಯ್ನ್ ಆಕ ಹೊಸ ವರ್ಷ ಒಂಜಿ ಹೊಸ ರೀತಿ ಸ್ಟಾರ್ಟ್ ಮನ್ಪುಗ ಪನ್ಪುನ ಉದ್ದೇಶ ಉಲ್ಲ ಯಾನ್ ಗೊತ್ತುಜಿ ಬೊಕ್ಕ ದೇವಿರ ದಾದ ಪಂದ್ ಬೆರೆತಿರು ಪಂದಂದು ಶಮಿತಾ ಈ ರೋಲ್ ಉಪ್ಪುನಕ್ಕ ಯಾನ್ ಪಂಡಿತ್ ಹೌಸ್ ಪವಿ ಬಿರ್ಬಾಜ್ ಜಾಬ್ ಆಂಡಿರೆಗ್ ಅವಿ ಪಂಡ್ಯತೆ ತುಳುನಾಡ್ ಹಾಯ್ ಅಕ್ಕ ಹೆಲೋ ಜಯಶ್ರೀ ದಿನೇಶ್ ಏನ್ ಚೊಲ್ಲರಕ್ಕ ಯಾನ್ ಹುಷಾರುಲ್ಲ ಈರ್ ತುಳುನಾಡ್ ಹಾಯ್ ಅಕ್ಕ ಹೆಲೋ ಪ್ರತೀಕ್ಷಾ ಆಚಾರ್ಯ ಆಲ್ ದ ಬೆಸ್ಟ್ ಅಕ್ಕ ಥ್ಯಾಂಕ್ ಯು ಮೀನಾ ಓಕೆ ಡಿಯರ್ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸಾಂಗ್ಸ್ ಓ ನಾಟಕ ಪವನ ಕಲಾವಿದರು ಕುಡ್ಲ ಅರ್ಪಣೆ ಮನ್ಪುನಂಚಿನ ರಿಕ್ಷಾ ಡ್ರೈವರ್ ಪನ್ಪುನಂಚಿನ ನಾಟಕ ಐಟ್ ಅರುಣ್ ಚಂದ್ರ ಬಿ ಸಿ ರೋಡ್ ಅಂಚಿನ ರಮ ಬಿ ಸಿ ರೋಡ್ ಅಭಿನಯ ಮಂತೊಂದುಲ್ಲೇರ್ ಮಲ್ಲ ಟೀಮ್ ಜಡ್ಡೆ ಟೀಮ್ ಪನ್ಪನಲಿ ಆ ಟೀಮ್ ಇಂಕ ಅವಕಾಶ ತಿಕ್ಕಿನೇ ಮಲ್ಲ ವಿನುತಾ ದೇವಾಡಿಗ ಇರ್ನ ಊರು ಓಸಿಸ್ ಕುತ್ತಾರ ಜನಕಟ್ಟೆ ಗೊತ್ತುಂಡೆ ಆದಿ ಅಲ್ಪನೆನ್ನ ರಾಜೀವಿ ಶೆಟ್ಟಿ ಹಾಯ್ ಆಂಟಿ ಎಂಗೊಂಜಿ ಹಾಯ್ ಮನ್ಕ ಹಾಯ್ ವಿನಯ್ ಕುಮಾರ್ ನೂಜಾಡಿ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ತುಳುನಾಡು ಏನ್ ಚೊಲ್ಲರ ಹುಷಾರಲ್ಲಿ ಇದೇನ್ ಚೊಲ್ಲರು ಕಿರಣ್ ಶಶಿ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಹೊಸತು ದಾದಾಂಡ್ಲ ವ್ಲಾಗ್ ಟ್ರೈ ಮನ್ಪುಗ ಪಂದು ಉಲ್ಲ ಗೊತ್ತುಜಿ ಎಂಚಿನ ಮನ್ಪುನ ಪಂದ ಐಡಿಯಾ ತಿಕ್ಕುಜಿ ಪಂಡ ಒಂಜಿ ಕೊಟ್ಟು ಹೋಸ್ಟಿಂಗ್ ದ ಬಿಸಿ ಆನ ಬೊಕ ಇಂಚ ಮತ ಫಂಕ್ಷನ್ ಮತ ಪೋರ್ ಮಾಪ ಐತ ಬಿಸಿ ಡಿಪ್ಪೋಯಾನ ಅಂಚಾದ ಒಂಚೂರು ಭಂಗ ಆಪುಂಡು ತುಕ ಅದಲ್ಲ ಯುನಿಕ್ನೆಸ್ ಮನ್ಪುಡು ಪಂದು ಇಂಕ್ಲ ಒಂಚೂರು ಮನಸ್ಸು ಉಂಡು ಗೊತ್ತುಜಿ ದಾದ ಮನ್ಪುನ ಬಂದು ತುಕ ಟ್ರೈ ಮನ್ಪುಗ ದಾದಾ ಪಂತು ಓಕೆ ರಾಣ ಹೊಸತ್ತೇನ ಚಾನಲ್ ತೂವಂತರ್ ಪಂದಾಂಡ ಮದ ಪಂದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಈ ಲೈವ್ ತೂವಂತರ್ ಪಂದಾಂಡ ಸ್ಕ್ರೀನ್ ಗಿಟ್ಟಿಂಚ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಲೈಕ್ ಆಪುನ ಪಗ ಎಸ್ ಕ್ರಿಯೇಷನ್ ಹಾಯ್ ಸಿಸ್ ಹೆಲೋ ಪ್ರವೀಣ್ ಕೆ ಹಾಯ್ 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 ಹಾಯ್
ಯಾನ್ ಬೊಕ ಕೇಟ್ರಿಂಗ್ ಕೆಲವರು ಬಲ್ಪ ಪಂದಿತ್ತಾರೆ. ಇಂಗ್ ಕೇಟ್ರಿಂಗ್ ಜನ ಬೋರ್ಡ್ ಪಂದಿತ್ತಂಡ ಯಾನ ಕಮ್ಯುನಿಟಿ ಚೆಕ್ ಮಾಡ್ತೊಂದಿಪ್ಲೆ ಕೆಲವರ ಯಾನ್ ಕಮ್ಯುನಿಟಿಡ್ ಪಾಡೊಂದಿಪ್ಪು ಯಾನ್ ಓಡೆಗ್ ಏತ್ ಜನ ಬೋರ್ಡು ಓಲ್ ಹಾಲ್ ಪಂದ್ಲ ಪಾಡ್ವೆ ನಿಕ್ಲೆಗ್ ಬರ ಇಂಟ್ರೆಸ್ಟ್ ಉಂಡು ಪಂದ ಕಮೆಂಟ್ ಪಾಡ್ಲೆ ನಿಕ್ಲು ಅತ್ತಂಡ ಆ ಪೋಸ್ಟ್ ತೂದು ಯಾನ್ ಓಲ್ಪಲ ಉಂಡು ಪಂದ್ ಪಾಡಿನ ಪೋಸ್ಟ್ ತೂದು ನಿಕ್ಲೆ ಬರಡು ಪಂದ್ ಮನಸ್ಸಿತ್ತಂಡ ಕೈತಲ್ ಪಂದಿತ್ತಂಡ ಡಿಸ್ಕ್ರಿಪ್ಷನ್ ಡೇಪಲ ವ್ಲಾಗ್ ಡೆ ಹೋಸ್ಟಿಂಗ್ ಬಿಸ್ನೆಸ್ ಪಂದ್ ನಂಬರ್ ಕೊರ್ಪೇನ್ ಆ ನಂಬರ್ ಒಂಜಿ ಅಪ್ಪ ಕಾಲ್ ಹಾಕಲಿ ಇಂಚಿನ ಬರ್ಪೆ ಪಂದ್ ಬರ್ಪುನ ಮಾತ್ರ ಬರ್ಪುಜಿನ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪೋಚಿ ಅವೇ ಏನು ಕೆಲವರಿಗೆ ಯೂಸ್ ಆಪುಂಡು ಐಕೋಸ್ಕರ ಕೆಲವರು ಇಲ್ಲಡು ಕೂಲ್ ಕೆಲವರಿಗೆ ಬಂಗಾಲ ಎಪ್ಪುಂಡು ಒಂಜಿ ಕ್ಯಾಟ್ರಿಂಗ್ ಪೋಣ 500 ತಿಕ್ಕೊಂಡು ಅವ ಸೈಡ್ ಬೆನ್ನಿಯ ಪಂದಾಂಡ 500 ತಿಕ್ಕೊಂಡು ಕೆಲವರು ಟ್ರಿಪ್ಸ್ ಎಲ್ಲ ತಿಕ್ಕೊಂಡು ಅಂಚದ ಅವು ಈ ಇಲ್ಲಡು ಕೂಲ್ನ ಪೊಂಚಲಿಕ್ಕೆ ಹೋಗಿ ಕಾಣಲ್ಲ ಆಪುಂಡತ್ತ ಐಕೋಸ್ಕರ. ಪ್ರವೀಣ್ ಕೆ ಹಾಯ್, ಯಾಸಿರ್ ಹಾಯ್, ವಿನಯ್ ಕುಮಾರ್ ನಜಾಡಿ ಹೋಸ್ಟಿಂಗ್ ಎಲ್ಲ ಯೂಟ್ಯೂಬ್ ಫೋಕಸ್ ಮನ್ಪ್ಲೆ ಡ್ಯಾಪ್ ಅಂದ್ ಸತ್ಯ ನಿಜ. ಸುರೇಖಾ ಹಾಯ್, ರಕ್ಷಾ ಶೆಟ್ಟಿ ಲೈಫ್ ಬಿಸಿ ಇಪ್ಪೋಡು ಖಾಲಿ ಮನಿ ಪಂದೆ ಕುಳ್ಳುಂಡ ಟೆನ್ಷನ್ ಜಾಸ್ತಿ ಇನ್ನೊಂದು ಜಾಸ್ತಿ ಆಲ್ ದ ಬೆಸ್ಟ್ ನಿಜ ಸತ್ಯ ಒಂಚಿ 2 ದಿನ ಇಲ್ಲಡಿತ್ತೆ ಇಂಕ ಅಪ್ಪಗ ಅರ್ಥ ಆಂಡು ಪೊಕ್ಕಡೆ ಮಂಡಿಡ್ದು ಅದ ಥಿಂಕಿಂಗ್ ಬರ್ಪುಂಡು ಐಡ್ದು ಇಂಚನೆ ಬಿಸಿ ಆಂಡ ಪೋಪುನ್ ಬರ್ಪುನ್ ಪಂದಿತ್ತಂಡ ಮೈಂಡ್ ಐಟೆ ಬಿಸಿ ಆದಿಪ್ಪುಂಡು ಟೆನ್ಷನ್ ಮನ್ಪುನ ಅದು ಟೈಮ್ ಇಪ್ಪುಜಿ ನಮಕ್. ಜಯಶ್ರೀ ಯಾನ್ ಹುಷಾರಕ್ಕ ಅಂದೆ ಅನ್ಸ ಮಾತ ಕತೆ ಬಾ ಪಚ್ಚಿನಿ ಇಲ್ಲಿ ನಾನು ಈವೆಂಟಿಗೆ ಹೋದಿದ್ದೆ ಅಲ್ಪ ಶ್ರೀ ಸಾಯಿ ಪಂದರ ಕ್ಯಾಟ್ರಿಂಗ್ ಪುದರು ಎಂಚಿನ ಫುಡ್ ಮಾರ ಸೂಪರ್ ಇತ್ತನು ಸಖತ್ ಇತ್ತನು ಫುಡ್ ಎಡ್ಡೆ ಶೋಕ್ ಇತ್ತನು ಮಸ್ತ್ ಲೈಕ್ ನಿಂಗೆ ಈತ ಅಂಚ ಲೈಕ್ ಆತಿಜು ಅಲ್ತ ಕ್ಯಾಟ್ರಿಂಗ್ ಫುಡ್ ಇಲ್ಲ ಒಬ್ಬ ಸೂಪರ್ ಮಾರೆ. ಸುಜಿತಾ ಮುಡ್ರಾಡಿ ಹಾಯ್, ಚಂದ್ರಶೇಖರ್ ಹಾಯ್, ಕ್ರಿಯೇಷನ್ ಚಾಂಡೆ ಅಂಡ್ ಈಜಿ ಅನ್ ಚಾಪರ್ ಜಿರ್ನಾಂಡೆ ಪ್ರಸಾದ್ ಪೂಜಾರಿ ನಮಸ್ಕಾರ ಏನ್ ಚೊಲ್ಲರಿ ನಮಸ್ಕಾರ ಈರೇನ್ ಚೊಲ್ಲರಿ ಯಾನ್ ಹುಷಾರುಲ್ಲೆ. ಸುಜಾತ ಮುದ್ರಡಿ ಐಮ್ ಲೋಡಿಂಗ್ ಫ್ಯಾಮ್. ಯಶೋಧ ಶಂಭೂರು ಹಾಯ್ ಏನ್ ಚೊಲ್ಲರು ಯಾನ್ ಹುಷಾರುಲ್ಲ ಈರೇನ್ ಚೊಲ್ಲರು. ಡಿ ಬಾಸ್ ಹಾಯ್, ಯಾರು ಮುರಣಿ ಚೆಂಬು ಗುಡ್ಡೆಡು ಅಜ್ಜನ ಕಟ್ಟದಲ್ಪ ತಿಕ್ಕಿದಿತ್ತೆ ಅತ್ತೆ ಆಲ್ ಧನ್ಯ ಅಂದ ಅಲ್ ಓ ಅಂದೆ ಓಕೆ ಓಕೆ ಹಾಯ್. ರಕ್ಷಿತಾ ಗಟ್ಟಿ ಹಾಯ್, ರಕ್ಷಾಜಿ ಶೆಟ್ಟಿ ಹಾಯ್, ಸುಜಾತಾ ಮುದ್ರಡಿ ಐ ಆಮ್ ಯೋರ್ ಬಿಗ್ ಫ್ಯಾನ್ ಥ್ಯಾಂಕ್ ಯು. ವಿನುತಾ ದೇವಾಡಿಗ ಹವಾ ಯು ಸಿಸ್ ಫೈನ್ ಈರೇನ್ ಚೊಲ್ಲರು. ರಕ್ಷಾಜಿ ಶೆಟ್ಟಿ ಜಾಬ್ ಆಂಡೆ ಜಾಬ್ ಸದ್ಯಕ್ಕೆ ನಾಡೊಂದು ಇಜ್ಜಿಯಾನು ಅವೇ ಯಾಕಡೆ ಪಂಡ್ಯಾನು ಹೋಸ್ಟಿಂಗ್ ಬುಕ್ ಆತಿನ ಮಾತುರ ಮುಗಿಯಡು ಬಂದು ಕಾತೊಂದಿಲ್ಲ ನಾನು ಒಂಚೂರು ದಿನ ಪೋಂಡ ಹೊಸ ವರ್ಷ ಬರ್ಪುಂಡು ಆ ಹೊಸ ವರ್ಷಡು ಹೊಸ ರೀತಿಯ ಜೀವನ ಕೊನೋಡು ಪನ್ಪು ನಂಚಿನ ಉದ್ದೇಶಡುಲ್ಲೆ ತೂಡು. ಎ ಬಿ ವ್ಲಾಗ್ ಹಾಯ್ ಅಂಬಬಿತಾ ಹಾಯ್. ಡಿ ಬಾಸ್ ಈ ಜಾಬ್ ದಾದ ಮನ್ಪುನು ಯಾನ್ ದುಮ್ಮೊಂಜಿ ಪ್ರೈವೇಟ್ ನ್ಯೂಸ್ ಚಾನಲ್ ನ್ಯೂಸ್ ಅಸಿಸ್ಟೆಂಟ್ ಆದಿತ್ತೆ ಇದು ಸದ್ಯಗೂ ಹೋಸ್ಟಿಂಗ್ ಬೊಕ ಯೂಟ್ಯೂಬ್ ಮಿತ್ತೆ ತೂಂದುಲೆ ತೂಡು. ಚಂದ್ರಶೇಖರ್ ರಾಹುಲ್ ಎಂಚೊಲ್ಲಿ ರಾಹುಲ್ ಹುಷಾರಲ್ಲೇ ರಾಹುಲ್ ಸೌಖ್ಯ ಕ್ಯಾಟ್ರಿಂಗ್ ಪೋತೀನಿ ಎಕಡಿತ್ತಿಲ್ಲ ಇವಳು ಪೋಯಿನಂದಿತ್ತು ಬೇಲುಂಡ ಅಂದು. ಜ್ಯೋತಿ ಕುಲಾಲ್ ಹಾಯ್ ಹೆಲೋ ಡಿಸೆಂಬರ್ 5 ರಾಹುಲ್ನ ಬರ್ತಡೆ ಬರ್ತೀನಿ ಗಾಯ್ಸ್. ರಾಹುಲ್ಗೂ 18 ವರ್ಷ ಸ್ಟಾರ್ಟ್ ಆಪು ಜವನಿ ಎಸ್ ವರ್ಲ್ಡ್ ಲೈವ್ ಫ್ರಮ್ ಮುಂಬೈ ಹೌ ಆರ್ ಯು. ಐ ಆಮ್ ಫೈನ್ ಹೌ ಆರ್ ಯು. ಸುಜಾತಾ ಐ ವಿಶ್ ಯು ಗೆಟ್ ಯುವರ್ ಜಾಬ್ ವೆರಿ ಸೂನ್ ಥ್ಯಾಂಕ್ ಯು ಸೋ ಮಚ್. ಜಿ ಆರ್ ಹಾಯ್ ಹೆಲೋ. ಸವಿತಾ ಸಂದೀಪ್ ಕೆ ಹಾಯ್ ಸಿಸ್ ಏನ್ ಚೊಲ್ಲರು ಯಾನ್ ಹುಷಾರಲ್ಲ ಈರೇನ್ ಚೊಲ್ಲರು. ರಕ್ಷಾಜಿ ಶೆಟ್ಟಿ ಗಿಫ್ಟ್ ಕೊರ್ಲೆ ಸ್ಪೆಷಲ್ ಅದು ಒಂಜಿ ಬ್ರೋಗು ಗಿಫ್ಟ್ ಪನ್ಪುನಿರ್ದು ಕೊರ್ಪುನ ಗಿಫ್ಟ್ ಮಾತ್ರ ಕೊಡ್ತೆ ಪೋಯಿನ ವರ್ಷ ಮೊಬೈಲ್ ಗಿಫ್ಟ್ ಕೊಡ್ತೇನೆ ಅವು ಕೊಡ್ದು ತಪ್ಪಂತೆ ಮೊಬೈಲ್ ಕೊಡ್ದು ಮೇಯ್ನ್ ಅದು ಮೊಬೈಲ್ ಡಿಪ್ ಪತ್ತುಂಡಲ್ಲ ಈ ಸರಿ ಗಿಫ್ಟ್ ಪಂದಲ್ಲ ನಿನ್ನ ಬೇಲೆಲ್ಲ ಇಜ್ಜತಿತ್ತು ಸದ್ಯ ಗಂಚ ಅದು ಇಲ್ಲದ ಜವಾಬ್ದಾರಿ ಜಾಸ್ತಿ ಪುನಿಡ್ದ ಅವರ ಆ ಗಿಫ್ಟ್ದ ಮಿತ್ತ ಫೋಕಸ್ ಮಂಪುನಾತ್ ಇಜ್ಜಿ ಅನ್ಸಾದ್ ಗಿಫ್ಟ್ದ ಬದಲು ಡ್ರೆಸ್ ತೆತ್ಕೊರಡು ಪಂದಿಲ್ಲ ವರ್ಷಲ ಪೊಪ ತೆತ್ಕೊರಂತೀರಿ ಪೋಯಿನ ವರ್ಷ ತೆತ್ತು ಕೊಡ್ತೇನೆ ಪೋಯಿನ ವರ್ಷ ಈ ವರ್ಷ ಎಲ್ಲ ಏನಾದ್ರು ತೆತ್ತು ಕೊರ್ಪುನು ಡ್ರೆಸ್ ಅನ್ಸಾದ ಡ್ರೆಸ್ ಒಂದು ತೆತ್ತು ಕೊರ್ಪೆ ಐದು ಜಾಸ್ತಿ ಎನ್ನಿಡ್ದು ಸಾಧ್ಯ ಇಜ್ಜಿ ಸದ್ಯದ ಮಟ್ಟಿಗೆ ತುಕ ಅದು ಉಂಬಗ ಫ್ಯೂಚರ್ಡ್ ಅಂಚಿನ ಪೊಸಿಷನ್ಗೆ ಏನು ಎತ್ತಿಂದ ಕೊರ್ಕ ಗಿಫ್ಟ್. ಸುಷ್ಮಾ ಗೌಡ ಹಾಯ್ ಸಿಸ್ ಹೆಲೋ ಮೀನಾ ಡ್ರಾಮಡ್ ಇರಿನ ರೋಲ್ ದಾದೆ ಡಿಯರ್ ಯಾನ್ ಆ ಡ್ರಾಮಡ್ ಹೀರೋಯಿನ್ ಟೈಪೇ ಲೈಕ್ ಆ ಡ್ರಾಮಡ್ ಜೋರ್ದ ಪಾತ್ರ
ಉಪ್ಪುನ ನಿಪ್ಪು ನಿಂಗೆ ಕೈಟ್ ಅವು ದಾದ ಇಂಚಿನ ಪಂತೋಡಣ ನಿಕ್ಕಲ್ ಮೀರು ಪಂದೆ ಡ್ರಾಮಾಗೆ ಬರೋಡು ಅತನ ನಿಕ್ಕಲ್ ಅಲ್ಪ ಫಂಕ್ಷನ್ ದಾದಲ್ಲಿ ಇತ್ತಂಡ ಅಕ್ಲೆ ರೆಫರ್ ಮನ್ಪ್ಲೆ ಡ್ರಾಮಾಗ್ ಮತ್ತ ಮನ್ಪವರತ ಅದಾಗ ಇಂಕ್ಲ ಡ್ರಾಮಾಗ್ ಬುಕ್ಕಿಂಗ್ ಕೊರ್ಲೆ ಅಪ್ಪ ಇಂಕ್ಲ ತಿಕ್ಕೊಂಡು ಲೈವ್ ಡ್ರಾಮಾ ತಗೋಲಿ ಜಿಯಾ ಟೀ ಆಂಡೆ ಟೀ ಪರ್ಪುಜ್ ಇರ್ನಾಂಡೆ ನವೀನ್ ಶೇಖರ್ ಪೂಜಾರಿ ಹಾಯ್ ಕ್ರಿಯೇಟಿವ್ ತುಳುವೆ ಹಾಯ್ ಚಾ ಅಂಡೆ ಯಾನ್ ಚಾ ಪರ್ಪುಜ್ ಇರ್ನಾಂಡೆ ರೇಷ್ಮಾ ಜೋಗಿ ಹಾಯ್ ಹೌ ಆರ್ ಯು ಐ ಆಮ್ ಫೈನ್ ಹೌ ಆರ್ ಯು ಸವಿತಾ ಇನ್ನ ಡ್ರೆಸ್ ಸೂಪರ್ ಇತ್ತು ಒಂಜಿ ವಿಡಿಯೋ ತುಯ್ಯ ಪಿಂಕ್ ಕಲರ್ದ ಅವು ಡ್ರೆಸ್ಸೇ ಥ್ಯಾಂಕ್ ಯು ರಂಜಿತಾ ರಂಜು ಹಾಯ್ ಸಿಸ್ ಹೆಲೋ ಚಂದ್ರಕಲಾ ಹಾಯ್ ಜೀವಿತಾ ಹೆಲೋ ಸ್ಪೆಷಲ್ ದಾದೆ ಅಡುಗೆಗೆ ಅಂದುಕಂತ ಬೊಳಿಂಜಿರ್ ಮೀನ್ ವಿನುತ ದೇವಾಡಿಗ ಯಾನ್ಲ ಹುಷಾರಿಲ್ಲಕ್ಕ ಅಂದೆ ಯಾನ್ಲ ಪರ್ಪುಜಿ ಅಂದೆ ಇಂಕ ಮುಲ್ಪ ಸ್ಕೂಲ್ ಡೇ ಮೇಬಿ ಸ್ಕೂಲ್ದ ಬೇತೆ ಏರಿನ ಪ್ರ್ಯಾಂಕ್ ಮನ್ಪುನ ಪ್ಲಾನ್ ಸದ್ಯಗೆ ಏರಿನ ಪ್ರ್ಯಾಂಕ್ ಮನ್ಪುಜಿ ಇಂಕ ಮೂರನಿ ಪ್ರ್ಯಾಂಕ್ ಮಂತೆ ಸಾಕಾಣು ಪೊಕ್ಕಡಿ ಏರ್ನ ಬಡ್ಡ ಅದ ನಡೆದಿಂತ ಮಾರೆ ಸದ್ಯಗೆ ಇತ್ತ ಒರ್ಚಿ ಒಂಚೂರು ಸಮಯ ಪಾಡು ಬೊಕ್ಕ ಪ್ರ್ಯಾಂಕ್ ಮನ್ಪುಗ ನಿಕ್ಲು ಚೂರು ಐಡಿಯಾ ಕೊರ್ಲಿಂಕ್ ಸವಿಡಿ ಸೋಜ ಹಾಯ್ ಜೀವಿತ ಇದು ಮುರ ನೀರಿನ ಫ್ರೆಂಡ್ಗೆ ಪ್ರ್ಯಾಂಕ್ ಮಂತಾರದ ಎಂಕ್ ಬೇಜಾರ ಅಯ್ಯೋ ಸಾರಿ ಎಂಕ್ಲ್ ರಡ್ಜನ ಒಟ್ಟಿ ಫ್ರೆಂಡ್ಗೆ ಪ್ರ್ಯಾಂಕ್ ಮಂತಿನತ್ತು ನಿಕ್ಲೆಗೂ ಪ್ರ್ಯಾಂಕ್ ಮಂತೀನಿ ಎಂಕ್ಲ್ ರಡ್ಜನ ಪ್ಲಾನ್ ಮಂತದವ್ ಮಂತೀನಿ ಗೊತ್ತಾಂಡಿ ಆರೆಂಕ್ ಐಡಿಯಾ ಕೊಡ್ತೀನಿ ಮೇಯ್ನ್ ಅದು ಎಂಕ್ಲ್ ರಡ್ಜನ ಒಟ್ಟು ಸೇರೋದು ವ್ಯೂವರ್ಸ್ ನಕ್ಲೆಗೂ ಪ್ರ್ಯಾಂಕ್ ಮಂತೀನಿ ಸುಧಾ ಮುದ್ರೋಡಿ ಎರಿಕ್ ಪ್ರೀತಿಕಾ ಎನ್ ಹೆಲೋ ಮದಿಮಲ್ ಬತ್ತಲ್ ಮದಿಮಲ್ ಈಶ್ವರ ಗೌಡ ಹಾಯ್ ಅಕ್ಕ ಹೆಲೋ ರಕ್ಷಾಜಿ ಶೆಟ್ಟಿ ಹೇರ್ ಆಯಿಲ್ ಪಂಡರತಿ ಲಾಸ್ಟ್ ಟೈಮ್ ಐಟ್ ಹೇರ್ ಫಾಲ್ ಉಂತುಂಡೆ ಎಂಕ್ ಮಸ್ತ್ ಮಸ್ತ್ ಕುಜಲ್ ಪೋನು ಟೆನ್ಷನ್ ಆಪುಂಡು ಆ ಹೇರ್ ಫಾಲ್ ಉಂತುಂಡು ಬಂಡ ಆತ್ತೆ ನಮ್ಮ ಒಂಚೂರು ಮೇಂಟೆನೆನ್ಸ್ ಮನ್ಪುಡ ಅವು ಪಾಡಿ ಬೊಕ್ಕ ಪಂಡ ಹೊರ ಬುಡ್ರ ಬಲ್ಲಿ ವೀಕ್ಲಿ ಒಂದು 3 times ಪಾಡ್ಲೆ ಸಮ ಮಸಾಜ್ ಕೊರ್ಲೆ ಹೇರ್ಗೆ ಆಯ್ ಬೊಕ್ಕ ಜಾಸ್ತಿ ಬೆಚ್ಚ ನೀರು ಮೀಯರ ಪೋಡ್ಚಿ ಅವು ಸ್ಕ್ಯಾಲ್ಪ್ಗೆ ಡ್ಯಾಮೇಜ್ ಆಪುಂಡು ಏತ್ ಹದ ಪುಲ್ಪು ಬುಡ ಆತ ಹದ ಪುಲ್ಪು ನಿಕ್ಕಲ ಮೀಯರ್ ನಾಡ್ ಬೆಚ್ಚ ನೀರು ಆಯ್ ಬೊಕ್ಕ ಅದು ಪಂಡ ಕಂಡೀಷ್ನರ್ ಮಾತ ಪಾಡೋರು ಪಂದಣ ನೆತ್ತಿಗೆ ಕಂಡೀಷ್ನರ್ ಪಾಡೋಚಿ ಏಪಲ ಕಂಡೀಷ್ನರ್ ನೆತ್ತಿಗೆ ಯೂಸ್ ಮಾಡ್ತಾರೆ ಬಲ್ಲಿ ಹೇರ್ಗೆ ಮಾತ್ರ ಯೂಸ್ ಮಾಡ್ಪೋಡು ಈತು ಮುಲ್ತುರ್ದು ತಿರ್ತು ಕಂಡೀಷ್ನರ್ ಯೂಸ್ ಮಾಡ್ಪೋಡು ಐ ಬೊಕ್ಕ ಶಾಂಪ್ ಮನ್ಪನಾಗ ಮುಲ್ಪ ನನ್ಪೋಡು ಬೊಕ್ಕ ನಿಕ್ಲ ಕುಜಲ್ದ ಎಂಡೆಡ್ ಸ್ಪ್ಲಿಟ್ ಎನ್ಸ್ ಪಂಡ ಡಬಲ್ ಹೇರ್ ಬತ್ತಿತ್ತನ ಅವನ್ ಅಂಚನೆ ಬುಟ್ರೆ ಬಲ್ಲಿ ಅವು ಅಂಚೆತ್ತನ ಕುಜಲ್ ಉದ್ದ ಬರ್ರ ಆಪುಜಿ ಅವು ಟ್ರಿಮ್ ಮಂತೊಂದಿಪ್ಪೋಡು ಒಂಜ ನಿಕ್ಲೆ ಟ್ರಿಮ್ ಮನ್ಪೊಲಿ ಡಬಲ್ ಕುಜಲ್ ಬತ್ತಿನ ಕಟ್ ಮಾಡಿ ಮತ್ತೆ ಪಾರ್ಲರ್ ಪೋ ಟ್ರಿಮ್ ಮನ್ಪಂಡ ಮಾಪಣ ಅಲ್ಪ ಡಬಲ್ ಸ್ಪ್ಲಿಟ್ ಎನ್ಸ್ ರಿಮೂವ್ ಮನ್ಪುಯರು ಬಲೆ ರಕ್ಷಿತನ್ ಮನ್ಪ್ಲೆ ಬೇಡಪ್ಪ ಬೇಡ ಯಾನ್ ಬೇತ ಯೂಟ್ಯೂಬರ್ನಾಕ್ಲ ಸಾವಸಗಿಜಿ ಕವಿತಕ್ಕ ನೋಡ್ತೀನಿ ಬುಡ್ನ ಅಂಚ ಪ್ರ್ಯಾಂಕ್ ದೇಶ ಬೇತ ಯೂಟ್ಯೂಬರ್ನಾಕ್ಲೆ ಪ್ರ್ಯಾಂಕ್ ಮನ್ಪಯ್ಯಾರ ಬೊಚ್ಚೇ ಬರ್ಚಿ ಏಂಜಲ್ಸ್ ವರ್ಡ್ ಹಾಯ್ ಅಕ್ಕ ಹೆಲೋ ಪ್ರೀತಿಕೇನ್ ಚಂದ್ರಶೇಖರ್ ಎಂಕ್ಲೇನ್ ಮಂಗೆ ಮಲ್ತೀನಿ ಎಸ್ ಸುಜಾತಾ ಮುದಡಿ ವೇ ಡು ಯು ಲೀವ್ ಇನ್ ಮ್ಯಾಂಗ್ಳೂರ್ ನಿಯರ್ ತೊಕ್ಕೊಟ್ಟು ರಕ್ಷಾಜಿ ಶೆಟ್ಟಿ ಪೂನೆಗ್ ಕಡಪ ಬೇರೆ ಆಯಿಲ್ನ ಆಲ್ ಓವರ್ ಇಂಡಿಯಾ ಉಂಡು ಅರಿಗೊಂಜಿ ಅಲ್ಪ ನಂಬರ್ ತೂದಿಪ್ಪರ್ ನಿಕ್ಕಲ್ ಐಕೊಂಜಿ ಮೆಸೇಜ್ ಪಾಡ್ದು ಕೇಳಲಿಲ್ಲ ಅದ ಬಂದಾವೆ ಚೈತ್ರಕ್ಕೆ ಹಾಯ್ ಏನ್ ಚೊಲ್ಲರ ಕ್ಯಾನುಷರ್ಲಿ ಇರೇನ್ ಚೊಲ್ಲರ್ ಸೆವೆಡಿ ಸೋಜಾ ಆಡಲಿಂಕ್ಲಿಗೆ ಮಸ್ತ್ ಬೇಜಾರಾಂಡಿ ಇರ್ ಮಸ್ತ್ ಎಡ್ಡೆ ಪುಂಜು ಆರ್ ಮಸ್ತ್ ಎಡ್ಡೆ ಪುಂಜು ಅಂದೆ ಆರೆ ಐಡಿಯಾ ಕೊರ್ನಿ ಗೊತ್ತಾಂಡಿ ಯಾನ್ ಅದು ಮಂತಿನ ತೆಂಗ್ಲ ಅರ್ಜನ ಒಟ್ಟು ಸೇರಿದು ಪಂಡೆತೆ ನಿಕ್ಲೇಕ್ ಮಂತೀನಿ ಅರೆಗೆ ಯಾನ್ ಪ್ರ್ಯಾಂಕ್ ಮಂತಿನತ್ತು ಸಾತ್ವಿಕ್ ಸಾತು ಹಾಯ್ ಜೀವಿತಕ್ಕ ಹೆಲೋ ಎಂಜಸ್ ನನ್ನ ಓಲ್ ಉಂಡು ಹೋಸ್ಟಿಂಗ್ ಅಕ್ಕ ನಾನು ಇನ್ನೊಂದು ಇತ್ತುಂಡು ಅವೇ ಉರುವ ಸ್ಟೋರುಡು ನನ್ನ 20 ಮಗ ಎಮ್ ಹಾಲ್ ಕೂತಾರಡು ಎಂಗೇಜ್ಮೆಂಟ್ ಅದ ನಮ್ಮ ಸಬ್ಸ್ಕ್ರೈಬರ್ ನಾನೇ ಎಂಗೇಜ್ಮೆಂಟ್ ಯಾರು ಕಾಲ್ ಮಾಡ್ತಿತ್ತೇರು ಅನ್ಸಾರ್ನ ಎಂಗೇಜ್ಮೆಂಟ್ ಸಬ್ಸ್ಕ್ರೈಬರ್ನ ಆಯ್ ಬುಕ್ಕ ಡಿಸೆಂಬರ್ 21 ಕೇರಳಡು ಡಿಸೆಂಬರ್ 22 ಮೇರಿ ಹೇಳಡು ಬೊಕ್ಕ ಜನವರಿ ಡಿಸೆಂಬರ್ 31 ಪಂಡ ನ್ಯೂ ಇಯರ್ ಗೊಂಜಿ ಹೋಸ್ಟಿಂಗ್ ಉಂಡು ಕುಂಪಾಳಡು ಬೊಕ್ಕ ಜನವರಿ 4 ಸಾಲೆತ್ತೂರು ತುಳ್ನಾಡು ಅಡುಗೆ ಯಾನಿರಿನ ಮಸ್ತ್ ಸಲ ತೂತೆ ಬಸ್ಸಿಟ್ ಅಂದೆ ಐ ಲವ್ ಕುಡ್ಲಾ ಹಾಯ್ ಏನ್ ಚೊಲ್ಲರು ಲವ್ ಫ್ರಮ್ ತೊಕೊಟ್ಟು ಯಾನ್ ಹುಷಾರಿಲ್ಲ ಇರೇನ್ ಚೊಲ್ಲರು ಶಾಂತ ಪ್ರವೀಣ್ ಮೂಲ್ಯ ಹಾಯ್ ಜೀವಿತ ಹೆಲೋ ಕೃತಿಕಾ ಹೌ ಟು ಗೆಟಿಂಗ್ ವೈಟ್ ಸ್ಕಿನ್ ಇಂಕ್ಲ ಗೊತ್ತಜ್ಜಿ ಐ ಟು ಡೋಂಟ್ ನೋ ಪ್ರೀತಿಕಾ ಎನ್ ಟೀ ಆಯ್ತಾ ನಂಗೆ ಕುಡಿಯುವುದಿಲ್ವಾ ಟೀ ನಿಂದಾಯ್ತಾ ಲೇಖನ ಕೇಸ್ ಜಾಬ್ ತಿಕ್ಕಂಡ ಜಾಬ್ ಸರಿಯಾಗಿ ನಾಡೊಂದು ಇಜ್ಜಿ ಯಾನ್ ತಿಕ್ಕನಾಗ ಇನ್ಫಾರ್ಮ್ ಮನ್ಪೆ ಲಾಗಡ್ ಭಾಗ್ಯಶ್ರೀ ಹಾಯ್ ಸೇವೆ ಸುಜಾ
ಅಂದೆ ಎನ್ನ ಫ್ರೆಂಡ್ನ ಇಲ್ಲಿ ತೊಕೊಟ್ಟು ಅಂದೆ ನೈಸ್ ನೈಸ್ ಅನ್ಸ. ಓಕೆ ಗೈಸ್, ಮೊಬೈಲ್ ಚಾರ್ಜ್ ಕಮ್ಮಿ ಉಂಡು ನನ್ನ ತಿಕ್ಕಗ. ನೆಕ್ಸ್ಟ್ ಡೇ ಪಾಂಡಲ ಬಾಯ್ ಟಾಟಾ ಟೇಕ್ ಕೇರ್ ಸಿಯಾ. ರಕ್ಷಾ ಜಿ ಶೆಟ್ಟಿ ಯಾನ್ ಮಾತ ನೆಗೆಟಿವ್ ಪನ್ಪೆರತ ಇರೇಕ್ ಅಗಲ್ನ ಎದುರುಗು ಏರ್ ಮಾತ ನೆಗೆಟಿವ್ ಪನ್ಪೆರತ ಇರೇಕ್ ಅಗಲ್ನ ಎದುರು ರೆಡ್ಡೆ ಆವುಡು ಒಂಜಿ ಎಡ್ಡೆ ಫ್ಯಾಮಿಲಿ ಸಿಕ್ಕೋಡು ನಿಜ. ಎಸ್, ಕರೆಕ್ಟ್ ಆನ್ಸರ್, ಕರೆಕ್ಟ್ ವರ್ಡ್ಸ್. ಮೀನ ಇರೆಗ್ ಇನ್ಸ್ಪಿರೇಷನ್ ಯೂಟ್ಯೂಬರ್ ಏರು ಇನ್ಸ್ಪಿರೇಷನ್ ಯೂಟ್ಯೂಬರ್ ಪಂದ್ ಏರ್ಲ ಇಜ್ಜೇರು ಎಂಕ್ ಎನ್ನ ಇನ್ಸ್ಪಿರೇಷನ್ ಎನ್ನ ಪಪ್ಪ ಅಮ್ಮ ಅತಿ. ಓಕೆ ಗೈಸ್, ಟಾಟಾ ಟಾಟಾ. ನನ್ನೂರ ಲೈವ್ ಮನಾಗ ಪಾತಿರ್ಕ ನಮ್ಮ